गुड मॉर्निंग एवरीवन, वेलकम टू आवर न्यू व्लॉग। हमारा ब्रेकफास्ट सब हो गया। आज ब्रेकफास्ट के लिए क्या था निवेदिता? आज आज ब्रेकफास्ट के लिए एड़गुरी तप्पा। अभी हम लोगों को बाहर जाने का है, थोड़ा वेजिटेबल खरीदने का। अभी इधर ही बाजू में एक और एक मार्केट है। लास्ट टाइम हम लोग गए तो वो मार्केट नहीं है, दूसरे एक मार्केट है, वो भी हम लोगों का घर से 5 किलोमीटर दूर। अभी उधर जाएगा, उधर से थोड़ा सब्जी खरीद के आएगा फिर हमारा घर पे। अभी हम लोगों को थोड़ा सा अभी लंच के लिए थोड़ा चिकन खरीदने है। अपने चिकन का दुकान में है। ತರಕಾರಿದ ಅಂಗಡಿ ಇಡಲ್ಲ. ಅಚ್ಚಾ ಇದು ತರಕಾರಿ ದಾದ ಉಂಟು ತೂಕ ಬಜ್ಜಿಲ ತಂದು ಮಸಾಲ ಮೇಡಮ್ ಸೂಪರ್. ಇದು ಮಸಾಲ ಅಕ್ಕ ಮತ್ತೊಂದು ಕೊತ್ತಂಬರಿ ಈರೆ ಮಂತಿನ ಗಟ್ಟದ ಗೌಡರ್ ನಂಗೆ ಮಾಡ್ತೀನಿ. ದ್ರಾಕ್ಷಿ ತಿಂದಿದ್ದು ಅಕ್ಕ, ದ್ರಾಕ್ಷಿ ಎప్పుడు ಕಮ್ಮಿ ಅಲ್ಲ, ಕಮ್ಮಿ ರೇಟ್, ಟಾಪ್ ರೇಟ್. ಇದು ಎಷ್ಟು ಪಡತ್ತೆ ಮೂಲೆ ತಿಂದದು ಹೋಗಣ ಅಂತ ಟೇಸ್ಟ್ ತೋದು. ಹೌದು ಏನು ತಿಂತಿದ್ದಾರಂಜಿ ಓಡಿಲ್ಲ ರೊಕ್ಕ. ಇದು ವೆಜಿಟೇಬಲ್ ಶಾಪ್ ಎಫ್ಎಕ್ಸ್ ವೆಜಿಟೇಬಲ್ ಪರಂಗಿಪೇಟೆ. ಇದು ಪೊಲೀಸ್ ಸ್ಟೇಷನ್ದ ಅಪೋಸಿಟ್ ಉಂಟು ಪರಂಗಿಪೇಟೆ, ರಿಕ್ಷಾ ಪಾರ್ಕಿಂಗ್ ಅಪೋಸಿಟ್ ಉಂಟು. ಮಾತರ ಇದು ವೆಜಿಟೇಬಲ್ ಉಂಟು. ಅಜ್ಜನ ಯಾರು ಕೋರಿಲ್ಲ ಸಾಂಗಿದ್ದಾರೆ, ಕೋರಿ ಕೊರ್ಪೇರೆ ಅಂದ ಆರ್ಡನೆ ಕೇಳಲೆ ಬೇರೆ ಓನರ್ ದನಿ ಬೇರೆ ಮಕ್ಕಳು ಪರಂಗಿಪೇಟೆಗೆ ಬರ್ತಾನಂದ ಈ ಶಾಪ್ ಕಾಂಟ್ಯಾಕ್ಟ್ ಮಾಡ್ತಾರೆ. ಕಟ್ಟದ ಕೋರಿ ಉಂಟು. ಕಟ್ಟದ ಕೋರಿ ಉಂಟು, ಕಟ್ಟದ ಕೋರಿ ಫ್ರೀ ಕೊಡ್ತಾರೆ. ವೆಜಿಟೇಬಲ್ ಕಟ್ಟದ ಕೋರಿ ಫ್ರೀ ಕೊಡ್ತಾರೆ ಅದು. ಓ ವೆಜಿಟೇಬಲ್ ತಂಡ ಕೋರಿ ಫ್ರೀ, ಕೋರಿ ತರಕಾರಿ ಫ್ರೀ, ಕೋರಿ ತರಕಾರಿ ಫ್ರೀ ಪಂಡ ಕೋರಿ ಮಲ್ಲರ ಹಿಡ್ತದ. ಇತ್ತೆ ಅಂಕಲ್ ಪರಂಗಿಪೇಟೆಗೆ ಪೋದ್ ಬತ್ತ ಅಂಚೆ ಶಾಪಿಂಗ್ ಪುರಾಂಡ್ ನಾನೈತೆ ರಿಟರ್ನ್ ಇಲ್ಲ ಹೋಗು ಮತ್ತೆ ಬೇರ ಕೋರಿನ ಕ್ಲೀನ್ ಮಂತೊಂದುಲ್ಲ ಬಂದ ಅದಕ್ಕೆ ಒಂಚೂರು ಮಲ್ಲ ಮಲ್ಲ ಪೀಸ್ ಮಂತದ್ರು. ಇಂದು ಟೊಮೆಟೊದ ಸಾರಿಗೆ ರೆಡಿ ಮಂತೊಂದು ಕೋರಿಗೆ ಉಪ್ಪು ರೆಡಿ ಆ್ಯಂಡ್ ಬಾದೆಂದು ಟೊಮೆಟೊದ ಸಾರಿಗೆ ಮತ್ತೆ ಕೋರಿ ಪುಳಿ ಮಿಂಚಿ ರೆಡಿ ಮಂತೊಂದುಲ್ಲ ರೀ. ಇನ್ನಿತ ಮಧ್ಯಾಹ್ನದ ಸ್ಪೆಷಲ್ ಕೋರಿ ಪೂರ ಕ್ಲೀನ್ ಹಾಕೊಂಡು ಮಸ್ತ್ ಸಿಂಪಲ್ ಉಂಡು, ಈಸಿ ಆದ ಮನ್ಪೊಲಿ ತುಲೆ ಇಂದು ಪೊಡಿ ಬಾರ್ದು ಪೊಡಿ ಬಂಡ ನಮ್ಮ ಇಲ್ಲಲೆ ಮಲ್ತನ. ಫಸ್ಟ್ ಚೂರು ಎಣ್ಣೆ ಬಾರ್ದು, ಬೊಕ್ಕ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಬೇಸೊಪ್ಪು ನೀರುಳ್ಳಿ ಟೊಮೆಟೊ ಬಾರ್ದು ಫ್ರೈ ಮಾಡ್ಕೊಡು, ಶೋಪ್ ಮಾಡ್ತದೆ. ಐದು ಬೊಕ್ಕ ಕೋರಿ ಪಾಡೋಡು, ಕೋರಿ ಪಾಡ್ದು ಮಿಕ್ಸ್ ಮಾಡ್ತದೆ. ಒಂಚೂರು ಪುಳಿತ ನೀರು ಪಾಡೋಡು. ಐದಕ್ಕ
ಮಂಜಲ್ ಪರಡು ಮಂಜಲ್ ಪುರ ಪಾರ್ದು ಶೋಕ್ ಮಾಡ್ತದೆ ಇಂಚ ಮಿಕ್ಸ್ ಮಾಡ್ತು ಇತೇರು ಪೊಡಿ ಮಂತನಂದಾಂಡ ಅವೇನು ಯಾಪ ಮಾತೆಕ್ಲೆ ಯೂಸ್ ಮಾಡ್ಕೊಳ್ಳಿ ಬಕ್ಕ ಏನು ಫ್ರಿಜ್ ಪೊಡಿನ ತೀದಿನಂದಾಂಡ ನಂಗೆ ಯಾಪ ಬೋರ್ಡು ಅಪ್ಪಗ ಪಂಡ ಮಸ್ತ್ ಸುಲಭ ಆಪುಂಡು ಪಂಡ ಪೊಡಿ ಮಂತ್ ದೀನಂದಾಂಡ ಒಂಜಿ ಕೋರಿ ಒಂಜಿ ಕ್ಲೀನಿಂಗ್ ಮನ್ಪುನ ಬೇಲೆ ಬಕ್ಕ ಐಕ್ ಬೋರ್ಡ್ ಏನೋ ಅಂತೆ ನೀರುಳ್ಳಿ ಅವು ಒಂದು ಪೂರ ಕಟ್ಟು ಮಂತದ್ದು ಐಡ್ದು ಬಕ್ಕ ಬಾಯ್ಲ್ ಆಗಿ ಬಕ್ಕ ಖಾಲಿ ಪೊಡಿ ಪಾಂಡ ಅವಾಗ ನಂಗೆ ಫಾಸ್ಟ್ ಆಪುಂಡು ಕುಕಿಂಗ್ ಒಂದು ಮಾತ್ರ ಗಟ್ಟಿದ ಕೋರಿ ಅಂಚದ್ದು ಎಂಕಲ್ ಕುಕ್ಕರ್ ಹಿಡ್ದು ಒಂದಲ್ಲ ಆಜಿ ವಿಸಿಲ್ ಆಗೋಡು ಪಂಡ ಒಂದು ಗಟ್ಟಿದ ಕೋರಿ ಅದೇ ಇರಗಿತ್ತ ನಿಜವಾದ ಕಡೆದು ಮನ್ಪುನ ಸುಲಭನೇ ಅದು ಒಂದು ಪೊಡಿಬಾರ್ದು ಮತ್ತು ಸುಲಭ ಪಂಡ ಓವು ಸುಕ್ಕಗಳ ಪಾಡೋಳು ಇದು ತರಕಾರಿ ಮನ್ಪುಣ ಅಂದಾನಲ್ಲ ನಂಗೆ ಎತ್ತು ಬೋಡು ಆತು ಪೊಡಿದೆತ್ತು ಪಾಡ್ಯಾರ ಐಕೆಲ್ಲ ಒಂಚೂರು ಟೇಸ್ಟಿಗೆ ಬೋಡ ಏನತ್ತು ಹಾಂ ಪಾಡ जाते करेक्ट आते हैं अभी टाइम 1 बज गया है अभी हम लोग खाना खाएगा आज खाने के लिए चिकन और चावल इन्हीं अंकल मध्याह्न वनसिगे कोरी बक्का टೊಮೆಟೊ सार अंकल ने मध्याह्न वनस पूरा उंटु अंचेत्ते ಒಂಚೂರು ಕುಡ್ಲ ಮಟ್ಟ ಹೋಯರೆ ಉಂಟು अभी हम लोग मैंगलोर जाके आएगा ಎಂಗ್ಲಿತ್ತೆ ಮಂಗಳಾಪುರಗೆ ಹೋಗಂದಿಲ್ಲ ಎಂಗ್ಲಿಗೆ ಈಕ್ಲೆಗೆ ಮಂಗಳಾಪುರ ಇರ್ತಿಕ್ವಾ ಬರ್ಪ ಬಾಯ್ ಬಾಯ್ ಬಚ್ಚಿರಂಡು ಬಾಯ್ ಬಾಯ್ ಮಾಮಿ ಎಂಕ್ಲಿತ್ತೆ ಮುಲ್ಪ ಫುಡ್ ಕೋರ್ಟುಡು ಎನ್ನ ಕಸಿನ್ ಉಲ್ಲಲು ಅಲ್ಲೇನು ಮೀಟ ಇರ ಒಂದಿಲ್ಲ ಎನ್ನ ಕಸಿನ್ ಅಲ್ಪ ಕುಲೋಂದಾಲು ಹಾಯ್ ಹಾಯ್ ಅಗ್ಗು बोलतलैय say hi ಚಿಕ್ಕಿ ಹಾಯ್ ಪಲ್ಲೆ ಬಾಬಾ ಹಾಯ್ ಯಾರಿದು ಓಯ್ ಮೂವಿ ಪಲ್ಲೆ ಬಾಬಾ ಯೂಟ್ಯೂಬ್ ಬರ್ತೀನಿ ಕೋಳಿದಜಿ ಬಲೆ ಏನದಕ್ಕೆ ಕೋಳಿದಜಿ ಬಲೆ ಹಾಯ್ ಇದೆನ್ನ ಕಸಿನ್ ನಮ್ಮ ಮಗಲ್ ಎಂಕ್ಲ ಅಕ್ಕನ ಮೀಟಾಯ ಎಂಕ್ಲಿತ್ತೆ ರಿಟರ್ನ್ ಪೋವೊಂದುಲ್ಲ ಎಂಕ್ಲಿಗೆ ಒಂಚೂರು ಬೇಲೆ ಉಂಟು ಕೊಡಿಯಲ್ ಬೈಲ್ಡ್